ಆಕ್ಷನ್. Bumi turun kan apa? Action. Action. Indo only bisa. Indo. Arinya Punjab dari mana ta? Abiar Punjab dari. Awe namme liye. Itu. Punjab. Action. Oh no. Oh, udah na. Patara. Inte nammeri. Amere, poi. Udah na cur patle pale. Katta na karna tu lai. Kamar tu lai kam. ರೆಕಾರ್ಡ್ ಆಗುಂಡು ಹೌದಾ ಆಯ್ತನ್ನ ನಿಕ್ಲು ಎದುರು ಪುಡ್ಡಿ ತಗೊಂಡಿಲ್ಲ ನಿಕ್ಲು ದತ್ತು ದಾನ ಉಂಡಿಲ್ಲ itu apa sih ini disuruh sambil juga mas ya mulai dah action ini Joko Tindon Honda oh Cut. Rolling. Action. Cut. ಪಾತಿರಂದು ಪ್ಲೇ ಮುಗಿಸಿದ್ದಾರೆ ಆಕ್ಷನ್. ಅಂಚತ್ತಿ ಯಾರು ಆಡಿಬಿಟ್ಟು ಹಾರುವಲ್ಲಿ ಹೋತಿ ಗಿತ್ಬೇಕು ಬೇಡ ಆರು ಅಂಚತ್ತಿ ಆಡಿಬಿಟ್ಟು ಅಂಚತ್ತಿ ಯಾರು ಆಡಿಬಿಟ್ಟು ಕೈದು ಪಾಲೆ ಇಂಚಿತು ಓಡ್ಚಿ ಬೆಲೆ ಅಂತಂದು ಪ್ಲೇಯರ್ನ ಆಕ್ಷನ್.
ಆ್ಯಕ್ಷನ್ ಅಮ್ಮ ಸರ್ ಅನ್ಕೊಡ್ತೀವಿ. ಉಂತಲೆ ಮೆಲ್ಲ ಇಂಚಿತು ಓಡು ತುಲೆ ತುಲೆ. ಆ್ಯಕ್ಷನ್ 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 ಆತು ಪಿರವು ಪೋರ್ಚಿ ಇರು ಅಕ್ಲೇನ್ ತೀಯಾರೆ ತುಲೆ ಅಕ್ಲೇನೆ ತಿರ್ಗಲೆ. ಆ್ಯಕ್ಷನ್ ಆ್ಯಕ್ಷನ್ ಅಲೆಗಡೆ ಮೆಲ್ಲ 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 ಆತು ಬರ್ಚಾರ ನಾವು ಇಂಜಿನ ಅಲೆಗಾನೆ ಅಂತ ಕೃತ್ಯಸೆ ನಿಖಿಲ್ ಮೊನೆ ಮೊನೆ ತೋಲ್ನೆ ಪಿರೋ ಮೊನೆ ಮೊನೆ ತೋಲ್ನೆ ಪೂರ ಮೇರೆ ತೋಲ್ನೆ. यस मुल तुले कैमरा तुले निकला निकला मोने तुले मेलने पोले सीरियस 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 निकल मोने मोने सीरियस सीरियस तेलिपोर्चे अंजिन जळकल एरिक्षन अंते ಕಣ್ಣು ಬರುವಂಥರ ಅನ್ಬಿಡ್ಲೆ. ಬುಡ್ಲೆ ಕಮನ್ ಪ್ಲೇ ಗಾಡಿ ಬುಡೊಂದು ಪ್ಲೇ ಕನ್ ಪ್ಲೇ ಗಾಡಿ ಗಾಡಿ ಜೂರ ಅಲೆಗ್ಗಳೆನ್ನ ಕಣ್ಣು ಬರೋವರೆ ಸಲೆಗೆ ಮಾದ್ರಲ್ಲಿ ಪಿರವು ಗೊತ್ತಾ ಅಪ್ಪನ ಮಾರೆ. ಹಾಂ ಆ್ಯಕ್ಷನ್ ಲೇ ಮೆಲ್ಲ ಮೆಲ್ಲ ಆತು ಬರ್ತಿದ್ದೀಸು ಪಿರೋ ಮೂಮೆಂಟ್ ಹೋಗ್ಲಿ ಕೃತ್ಯ ಚೂರು ಮುಟ್ಟೋಗ್ಲಿ ಮೋನೆ ನೇರ ಬಿಚ್ಚಿ ಮಾಮ ತಿಗಲೆ ಉಜ್ಜಿ ತಿಗಲೆ ಎದುರ ತೂಲೆ ನಮ್ಮನೆ ಗಾಡಿ ಬಿಡೊಂದು ತಿಗಲೆ ಚೂರು ಬುಜಿಲೆಗೆ ತಿಗಲೆ ಬುಜಿಲೆ यस मुल तुले कैमरा तुले निकला मोने तुले सीरियस स्वाति सीरियस वर्ड मेलने पोले सीरियस